ಧರ್ಮ ದೈವ ಬಂಜಿಡು ಜನನಗೆ ಬೆರಿಟಿ ಮರಣಗೆ ನಂಬೊಂದು ಬೈದಿನ ಕುಟುಂಬದ ಸಾರಿಗೆ ಬಂಜಿಡು ಜನನಗೆ ಬೆರಿಟಿ ಮರಣಗೆ ನಂಬೊಂದು ಬೈದಿನ ಕುಟುಂಬದ ಸಾರಿಗೆ ಮಾಯುಡು ಬೀಜುನ ಸಾಯದ ಗಾಳಿಗೆ ಮೊತ್ತಾಯಿ ನಂದಲ ತೆಗ್ದೆ ಫೋಟ ಸಂಪುಲ ಜಾಗಿಡಿ ಒಯ್ಪುಲ್ಲ ಸೀಮೆಡಿ ಧರ್ಮನು ಮೇಲೆ ಪಿನವೋ ಧರ್ಮ ದೈವ. ರಾಕೇಶ್ ಭೋಜರಾಜ್ ಶೆಟ್ಟರ್ನ ನಿರ್ಮಾಪಕತ್ವಡು ನಿತಿನ್ ಕುಕ್ವಲ್ರನ್ನ ನಿರ್ದೇಶನೋಡು ಧರ್ಮದೈವ ಪನ್ಪಿನ ಒಂಜಿ ತುಳು ಸಿನಿಮಾನ ನನ್ನ ಜುಲೈ 5ಕ್ಕೆ ಬಿಡುಗಡೆ ಆಯರುಂಡು ನೆತ್ತ ಒಂಜಿ ಪೋಸ್ಟರ್ನ ಬಿಡುಗಡೆ ಮಲ್ಪರೆ ಇನ್ನು ಬಾರಿ ಸಂತೋಷ ಅವನುಂಡು. ಒಂಜಿ ವರ್ಷ ದುಂಬು ನ್ಯೂ ಪುದರ್ದ ಒಂಜಿ ಕಿರುಚಿತ್ರದ ಬಿಡುಗಡೆಲ್ಲ ಮಲ್ತಿತ್ತೆ ಆಂಡ್ ಇನಿ ಅವೇ ಪುದರ್ದ ಭಿನ್ನವಾಯಿನ ಆ ಸಿನಿಮಾಗುಲ ಈ ಸಿನಿಮಾಗುಲ ದಾಲ ಸಂಬಂಧನೇ ಇಜ್ಜಿ ಆ ಕಥೆಗಳ ಸಂಬಂಧನೇ ಇಜ್ಜಿ ಅವೇ ಪುದರ್ದ ಇನಿ ಮಲ್ಲ ಸಿನಿಮಾ ನನ್ನ ಜುಲೈ 5ಕ್ಕೆ ಬರ್ಪಿನ ಐತ ಪೋಸ್ಟರ್ ಬಿಡುಗಡೆ ಮಾಡ್ತಾರೆ ಬಾರಿ ಸಂತೋಷ ಅವನು ಯಾನ ಐತ ಪೂರ ನೇನು ತಿಯೆ ಎಂಗ ಭಾರಿ ಖುಷಿ ಅಂಡು ಖಂಡಿತ ಈ ಸಿನಿಮಾ ಇನ್ನು ಲೋಕಮಾನ್ಯ ಆಪುಂಡು ಭಾರಿ ಒಂಜಿ ಸಕ್ಸಸ್ ಆಪುಂಡು ಬಿಟ್ಟು ರಡ್ಡು ಪಾತ್ರ ಬೊಕ್ಕೊಂಜಿಜ್ಜಿ ಮುಖ್ಯವಾದ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟಿನ ಮಸ್ತ್ ಸಿನಿಮಾ ಅದು ಪರ್ಯಾವು ಆಂಡ ಐಟ್ಲ ಈ ಸಿನಿಮಾ ಪೂರ ವಿಷಯಗಳು ಅವು ಫೋಟೋಗ್ರಾಫರ್ ಪೂ ಅತನ ಬೇತೆ ರೀತಿಯ ಒಂಜಿ ನೆಟ್ ಮಸ್ತ್ ಮಸ್ತ್ ಪುಗರ್ಕಲ್ನ ಪಡೆಯಿನಂಚಿನ ಈ ಸಿನಿಮಾ ಖಂಡಿತ ಈ ಸಿನಿಮಾ ಎಲ್ಲ ಜುಲೈ 5ಕ್ಕೆ ಬಿಡುಗಡೆ ಆದ ಮಾತ ಜನಕ್ಕಲ್ಲ ತುಳುನಾಡ್ದ ಸಮಸ್ತ ಜನಕ್ಕಲ್ಲ ಮಾತಿರಲ್ಲ ತುಳು ಭಾಷೆ ಬಿತ್ತು ಪ್ರೀತಿ ತಿನ್ನಕ್ಕಲು ಈ ಸಿನಿಮಾನವರ ತೂದು ನೀನು ಸಕ್ಸಸ್ ಮಾಡ್ಕೊಡಾಯನ ಕೆಲಸ ನಮ್ಮ ತುಳು ಭಾಷೆಗೆ ಒಂದು 2000 ವರ್ಷ ಇತಿಹಾಸ ಉಂಡು. ಈ ಇತಿಹಾಸಡು ನಮ್ಮ ಮಸ್ತ್ ಬೇತೆ ವಿಚಾರಣ ಈ ತುಳು ಭಾಷೆದ ಮುಖಾಂತರ ಕಠಿಣಕ್ಕಲು ಈ ಸಿನಿಮಾ ಎಲ್ಲಂಜಿ ಬಾರಿ ಪೊರ್ಲುಡು ಅವು ಮೂಡ್ದು ಬರಡು ಪಂಡು ಕೇನೊಂದು ಆ ದೇವರ ಅನುಗ್ರಹ ಗುರು ಹಿರಿಯರನ ಆಶೀರ್ವಾದ ಸನ್ಮಿತ್ರನ ಸಾಕಾರ ಮಾತನಕ್ಕೆ ಒದಗಿದು ಬರಡು ಎಂದು ಪಣದುಲ್ಲೆ ಐಟ್ಲ ನೆಟ್ಟು ಪುನಃ ಹೀರೋಯಿನಿ ಎಂಕಲ ಕಾಲೇಜಿನ ಕಲ್ದಿನ ಪೊಣ್ಣು ಬಂದ್ಬಿನಕ್ಕೆ ಎಂಕ ಭಾರಿ ಸಂತೋಷ ಅಂಡು ಅವೆಲ್ಲ ತೋದು ಭಾರಿ ಸಂತೋಷ ಅಂಡು ಕಂಡು ನನ್ನ ಪಾತ್ರ